ಅಲ್ಟಿಮೇಟ್. ಯಾನ್ ಮಸ್ತ್ ಸರ ಈ ನೀಡ್ಗಲ್ ಬ್ರಿಡ್ಜ್ ದಲ್ಪ ಪೋನಾಗ ಎನ್ನೊಂದಿತ್ತೆ ಮುಲ್ಪ ಏನಡ ಡ್ರೋನ್ ಇತ್ತದುಂಡ ಒಂಜಿ ಎಡ್ಡೆ ವೀಡಿಯೋ ಬೈದು ಬಂದು ವ್ಲಾಗ್ಡ್ಲ ತೂಲೆ ನಿಕ್ಲ ಅಂಚನೆ ರೀಲ್ಸ್ಲ ಪಾಡ್ದೆ, ಇನ್ಸ್ಟಾಡ್ ರೀಲ್ಸ್ ಪಾಡ್ದೆ. ತಿರ್ತಡು ಇನ್ಸ್ಟಾ I D ಬರೋದುಂಡು ಕ್ಲಚ್ ಕುಡ್ಲ ಅಫಿಷಿಯಲ್ ಬಂದು. ಸೊ ಇನ್ಸ್ಟಾ ರೀಲ್ಸ್ಲ ತೂಲೆ ನಿಕ್ಲೆ ಖುಷಿ ಅವು. ಮಸ್ತ್ ಎಡ್ಡೆ ಪ್ಲೇಸ್, ಮಸ್ತ್ ಇಂಚ ಪೋನಾಗ ನಮ್ಮ ಕಾತು ಗೊತ್ತಾಪುಜಿ. ದಾಯೆ ಪಂಡ ಅಲ್ಪ ಒಂಜಿ ಓಲ್ಡ್ ಬ್ರಿಡ್ಜ್ ಉಂಡು, ಆ ಬ್ರಿಡ್ಜ್ ಅಲ್ತ ಹೈಲೈಟ್. ಮೋಸ್ಟ್ಲಿ ಅವೇ ನಾನು ನೆಕ್ಸ್ಟ್ ಫ್ಯೂಚರ್ಡ್ ಎಲ್ಲ ದೆಪ್ಪೇರು, ಬಟ್ ಅಂಚಿನ ಬ್ರಿಡ್ಜ್ ಇಜ್ಜತ. ಸೊ ಅವು ಬ್ರಿಟಿಷರ್ನ ಕಾಲದ ಬ್ರಿಡ್ಜ್ ಅವು. ಅವು ಎಂಚ ಪಂಡ ಕರ್ವ್ ಕರ್ವ್ ಶೇಪ್ಡ್ ಉಂಡು. ಸೊ ಐಕೋಸ್ಕರ ಆ ವೀಡಿಯೋ ಎಲ್ಲ ಮಸ್ತ್ ಶೋಕ್ ಬರ್ತದುಂಡು. ಸೈಡ್ ಸೀನರಿ ತಿರ್ತಡು ಸುದೆ ಸೈಡ್ದ ಕಂಗದ ಐತ ಪೂರ ಸೀನರಿ ಪೂರ ತೂನಗ ಸಕ್ಕ ತೋಜೊಂದುಂಡು. ಎಂಕಂತೂ ಒಂಜಿ ದಾದನ ಒಂಜಿ ಬೇತನೆ ಎಡ್ಡೆ ವ್ಯೂ ತಿಕ್ಕುಂಡು, ಖುಷಿ ಆಂಡ್. ಶೋರೂಮ್ ಪೋಯಿ ಕೀರ್ತನ್ ಬಾಯ್ ನಮ್ಮ ಬೈಕ್ ಒಂದು ಬೇಗ ಮಾಡಿಕೊಡಿ. ಸ್ವಲ್ಪ ಅಂದೆ ಅಂದಾಜು ಮಾರ. ತನಿಗಲ ಇಪ್ಪಡ ಮೂಲು ಒಕ್ಕಡೆ ಒಂಜಿ ರೈಡ್ ಸ್ವಲ್ಪ ಬೇಗ ಎಚ್ಚರ ಅನ್ಲ ಸೀದಾ ಹೋಗ್ತೀನಿ. ಅವು ಒಂದು ಸೌಂಡ್ ಬರ್ಪುಂಡು ಇಂಚ ನೆರ್ಕ್ ನೆರ್ಕಂದು ಅತ್ತೆ ಯಾ ಉಂಟು ಮಂತ್ ಕೊರ್ ಬರತ್ತಾ ಅಂಡ ಚಾ ಚಾ ಬ್ರೋಂಡ ಐಕ್ ಬರಡುಂದೆ ಬರಡುಂದೆ ಕೈ ಕೊರ್ನಿ ವಿಶೇಷ ಟ್ರಿಪ್ಪು ಪೋದು ಬತ್ತೀನಿ ಪಕ್ಕಡೆ ಒಂಜಿ ಬೊಲ್ಪು ಗಂಜಿ. ಹಾಂ ಸೌಂಡ್ ಬರೋದುಂಡು. ಯಾನ್ ಕುಡ ದಾದಾಂಡನ್ನು ಮಂಡೆ ಚಾಣು ಅರಕ್. ಓ ಹಾಂ ಮುರಾನಿ ಆಯಿಲ್ ಚೇಂಜ್ ಮಂತ ಜೊತೆ. ಹಾಂ ಅಂದಂದು ಹಾಂ ಐಕೆ ಒಂಚೂರು ಬೇಗನೆ ಯಾರು 2000 ದೇವರ వంಡೇರು ಚೂರು ಬೇಗನೆ ದೀನಿ. ಗಾಡಿ ಗ್ರೀಸಿಂಗ್ ಮನ್ಪೊಡಿಗೆ ಒಂದು ಒಂದಕ್ಕೆ ಸಸ್ಪೆನ್ಷನ್ ಗ್ರೀಸಿಂಗ್ ಮನ್ಪೊಡ ಅಂತ. ಹಾಂ ದಾದಾ ಇಜ್ಜಿ ದಾಯಿಗೆ ದಾದಾಂಡು. ಓಕೆ ಹೊಸ ಹೊಸ ಓ ಬ್ಲ್ಯಾಕ್ ವರ್ಷನ್ ಎಡಿಷನ್ ಬೈದನ್ ಮಾರೆ. ಸೂಪರ್ ಸೂಪರ್. ಇದು ಮೆಟಿರೋ ಒಂದು ಹೊಸತ್ ರಾಯಲ್ ಎನ್ಫೀಲ್ಡ್ ಅಡ್ಡಂಡು ಲುಕ್ ಅಡ್ಡೆ ಓಡ್ತಾರೆ ಮಾರೆ the lord. Helmet ಬೈದಂಡು ಹೊಸತ್ತು ರಾಯಲ್ ಎನ್ಫೀಲ್ಡ್ದ ಹೆಲ್ಮೆಟ್ ಹೊಸತ್ತೊಂದು ದುಂಬು ಫುಲ್ ಫುಲ್ ಫೇಸ್ ಇಂಚ ಈ ಟೈಪ್ ಇಜ್ಜಾಂಡು ಒಂದು ಹೊಸ ಹೆಲ್ಮೆಟ್ ಒಂದು. ಒಂಜೆಲ್ಲ ಅಪ್ಡೇಟ್ ಬೆಳ್ತಂಗಡಿ ರಾಯಲ್ ಎನ್ಫೀಲ್ಡ್ ಶೋರೂಮ್ಗೂ ಹಿಮಾಲಯನ್ ಶೋ ಪೀಸ್ ಬೈದುಂಡು. ಸೊ ಏರ ಕಾಂಡಲ ತೂವರ ಇತ್ತುಂಡ ಪೋದು ಚೆಕ್ ಮನ್ಪೊಲಿ. ಬೊಕ್ಕ ಅಕ್ಲ ಅವು ಟೆಸ್ಟ್ ರೈಡ್ ಕೊರ್ಪೆರ ಗೊತ್ತಿಜ್ಜಿ, ಮೋಸ್ಟ್ಲಿ ಕೊರಾಯರು ಹಿಮಾಲಯನ್ ಟೆಸ್ಟ್ ರೈಡ್ಗೆ ಇಜ್ಜಿ ತೋಜೋಡು ಮೂಲು. ಬಟ್ ನಿಕ್ಲೆ ಬೈಕ್ ತೂವಲಿ ಅಲ್ಲಿ ಸ್ಟಾರ್ಟ್ ಪೂರ ಮಂತದ ಎಂಚ ಉಂದು ಉಂಡು. ಸೊ ತೂಪುನಕ್ಲು ತೂಲೆ. ಬಟ್ ರೇಟ್ ಮಾತ್ರ ಒಟ್ರಾಶಿ ಜಾಸ್ತಿ ಆತುಂಡು. ಎನ್ನ ಪ್ರಕಾರ ಅಕ್ಲ ಕೇಂಡಾನ ಐಕ್ 3 ಲ್ಯಾಕ್ ಮುಟ್ಟ ಆಪುಂಡು ಪಂಡೇರು. ಯಾನ್ ದಾದ ಪುಣ್ಯವಂತೆ ಗೊತ್ತಿಜ್ಜಿ ಎಂಕ್ ಆ್ಯಕ್ಚುಲಿ ಪ್ರೀವಿಯಸ್ ರೇಟೆಡ್ ತಿಕ್ಕದುಂಡು ಒಂದು ಐಡ್ದು ಬುಕ್ಕ ಕೂಡ 20,000 ಜಾಸ್ತಿ ಮಂತೇರು. ಇತ್ತ ತಗೊಂಡ ಕೂಡ 10-12,000 ಜಾಸ್ತಿ ಮಲ್ತದೇರು. ನಮ್ಮ ಕೊಯ್ಕಲ್ ಐತೆ ಕೋರಿ ಕಾತೊಂದುಂಡು. ಸೊ ಪೋದು ಲಾಯ್ಕಡ್ ಒಂಜಿ ಕೋರ್ದ ಕಜುಪಾದು ಒಣಸ್ ಮನ್ಪೊಡು. ಎನ್ನ ಮೈನ್ ಗುರಿ ಅವು ಇತ್ತೆ. ಪುಣ್ಯಾಗ ಫೇಸ್ ತೋಜುಜಿ ಇಜಿನ ಎನ್ನಿಯರ್ ಮಾರ ಎಂಬೆ ಪೂರ ಜಾಕೆಟ್ ಪೂರ ಪಾಡೊಂದು ಓಡೆ ಎಂಬ್ಯಾಗ ಯುದ್ಧಕ್ಕೆ ಬಿದ್ದಾಡ್ತೀನಿ ನಂದು. ಅಂಚಾದ ನಮ್ಮ ಏರಂದೇ ಗೊತ್ತಾಗ್ಚಿ ಅನಾಮಿಕ ನಾನು. ಓಕೆ, ನಮ್ಮ ಊರಿಗೆ ಬರ್ತಾ ಇದ್ದೇವೆ. See this fellow. Babru, ಏ ಬಬ್ರು, ಬಬ್ರು, ಬಬ್ರು ಗುಂಡಿ, ಬಬ್ರು ಗುಂಡಿ, ಬಬ್ರು ಗುಂಡಿ, ಬಬ್ರು ಗುಂಡಿ, ಬಬ್ರು ಗುಂಡಿ. ಬಾಯ್ ಬಾಯ್ ಮನ್ಪು. ಬಾಯ್ ಬಾಯ್, ಬಾಯ್ ಬಾಯ್, ಬಾಯ್ ಬಾಯ್. ಬಬ್ರು, ಬಾಯ್ ಮನ್ಪು. ಬಾಯ್ ಬಾಯ್.